ಒಂದು ಏತು ನೆಟ್ ನಾಲ ಕೋರಿ ಐನ್ ಇತ್ತು ಕೊನೆರ ಏಕಾಡಿ ಏತಿತ್ತು ಏಕಾಡಿ ಏತ್ ಕೋರಿತ್ತು ಗುಲ್ಗಿ ಚಾವಣಿ ಆಯ್ತು ಏಳತ್ತ ಏಳು ಏಳು ನೆಟ್ ಐನತೆ ಹದ್ರಾಡ ಒಟ್ಟು ಉಂಡಾ ಒಟ್ಟಿಗೆ ತಕೊಂಡ ಒಟ್ಟಿಗೆ ತನ್ ಕೋರಿ ಒಟ್ಟಿಗೆ ತನ್ ಮನ್ಲೇವರ 17 ಕೋರಿ నీకు లైట్ పాడా అన్న లైట్ పాడదే లైట్ పాడవే దే పాడి దాదే పల్లె యూట్యూబ్ ఇత్తుండత ಕಿರ್ಮರ ಸುರುವಾಂಡ್ ಇಲ್ಲ ಕೋಪಿನೆಟ್ಟ ನಾನು ಆಯ್ತಾ ಮೇರ್ ಬಾರಿ ಸ್ಪೀಡ್ ಉಳ್ಳೇರು 6 ಬಾರಿ ಸ್ಪೀಡ್ ಉಳ್ಳೇರು ಅಂದ ವೇತು ಲೈಟ್ ವಾಡಿ ಚಪ್ಪೆ ನೀರು ಮುರ್ಕಾಯಿ ಶರತ್ ಮಾಮ ಬೋಗೇರು ಪಿರಾ ಪೊದ್ ಗೆಪ್ಪನಡೆ ವಿಡಿಯೋ పాప ముఖాలు లైట్ పాడుగా ఇంకొంచెం ఏతు మోకే పంపు చాలుండి పంపు ಅವನೇಕೆ ಟ್ಯಾಂಕಿ ಬಿಡ್ತೀನಿ ಬ್ಯಾಟ್ರಿ ಬಾಡ್ದಲ್ಲ ಲೈಟ್ ಚಾಲು ಮೇರು ಅಳಿಲಿಸೇವೆ ಒಂಜಿ ಲೈಟ್ ಬತ್ತೊಂದು ಸರತ್ತು ಕಾತು ಒಂದು ಮೂಜಿನ ಕೌಂಟರ್ ಮಾಡ್ಲಿ 4 ಕೌಂಟರ್ ಅವನು ಒಂದು ರಡ್ಲೆ ಕೌಂಟರ್ ಖರ್ಚವನ ಮಲ್ಪುನ ಒಂಜಿನ ಕೌಂಟರ್ ಉಂಟ್ಲಿ ಪಾತ್ರೆ ಇರು ಕೊಂಚ ಕಮ್ಮ ಅಂಡ್ ಲುಂಬುದ ಕೋರಿ ಮೂಜಿನ ಕೌಂಟರ್ ಕೊಡೆ ಮೂಜಿನ ಕೌಂಟರ್ ಹಿಡಿದಿರಿ ಒಂದೇ ಕಡ್ದ ಬಯ್ಯದ ಒಂದು ಇತ್ತದ ಉಂಡು ಕೈ ಬಾಂದ ಮುಜನ ಸಾಗರ ರೇಷ್ಮಾ ಮೊದಲಿಗೆ ಎಣ್ಣೆ ಹಾಕಿ ತಾರೆದ್ದು ಎಣ್ಣೆ ತೆಂಗಿನ ಎಣ್ಣೆ ವಿವರಿಸಿ ಮಮ್ಮಿ. ತೆಂಗಿನ ಎಣ್ಣೆ ಮೊದಲ ಆಗ್ಬೇಕು ತುಳುಟು ಅಲ್ಲಿ ಯಾವ ಇರ್ನ ಸುರುಟು ಅಂದ್ರೆ ತಾರದನ್ನ ಬಾಡು ಮಸ್ತ್ ಉಂಟು ಕೋರಿ ಮಲ್ಪುನಾರಿಯೇರ ಪನ್ಪಿನಾರಿಯೇರ ವಿಡಿಯೋಗೆ
Tunggal nakilera. Kori mal nakilera. Patir nakilera. Ada saatnya ini baru. Nang wet boda atau saatnya. Nangki atau boda tuh kori gitu. Tira nyenci kusala. Tara padne sari kai. ಕೆಂಪು Kai. ಪೂರ ಪಾಡ್ನೆ ಪೂರ ಕೆಂಪು ಐಟಮ್ Mani itu kalau boda naron dado itu saatnya baru dah itu. Saatnya. Enne ಕಾಯಿನ ಬಿಟ್ಟು ಸಾಸೆ ಬಂಡ ಸಾಸೆ ಪಟ ಪಟ ಪುಡ ಎನ್ನ ಕಾಯಿನ ಅಲ್ಲ ಸಾಸೆ ಬೋಲ್ ಪಟ ಪಟ ಪುಡಾವುಜಿ ಅಕ್ಕ ಮೋಪನ ಗೋರಿ ಒಂದಿತ್ತು ಪುಡಾವುಡು ಸಾಸೆ ಮೀ ಪುಡಾದ ಆಯಿ ಬೊಕ್ಕ ಐಟ ದುಂಡೆಟಿಯ This is very big. What is big? This is big, very big. That Kori mopping, that podi going. ಈತ ಸಾಸೆ ಪುಡಾವುಡು ಅದಕ್ಕೆ ಒಂಜಿ ಪುಂಡಿದಾತು ಬೆಳ್ಳುಳ್ಳಿ ಗುದ್ದು ಒಂಜಿ ಪುಂಡಿದಾತಿಗೆ ನಾನು ಜಿಲ್ ಜಿಲ್ ಜ್ಯೂಸ್ ಇಂತಿರು ಜುಲ್ ಸಾಸೆ ಅಲ್ಲಿ ಇದು ಬೆಳ್ಳುಳ್ಳಿ ಎಂಗಲ್ ಪಾಡಿಯ ತಗೆ ಇದು ಬೆಳ್ಳುಳ್ಳಿ ಪಾಡಿಯ ನೀರೇರೆ ಪಂಪಿನ രണ്ട് ಸುತ್ತು ತಿರ್ಗಾವು ಎತ್ತದಲ್ಲ ಅವಂದೆ ಕೆಂಪಾವುಡು ಬೆಳ್ಳುಳ್ಳಿ ತುಲೆ ನಮ್ಮ ಏತ್ ಕೆಂಪಾವಡ್ ಬನ್ನಿ ಮತ್ತೆ ಕಲರ್ ಚೇಂಜ್ ಬ್ರೌನ್ ಕಲರ್ ಬ್ರೌನ್ ಕಲರ್ ಬ್ರೌನ್ ಕಲರ್ ಬರುಡು ಬೆಳ್ಳುಳ್ಳಿ ಐದು ಕಲೆ ಒಂಜಿ ಪತ್ತೆ ಸಲ್ದಾದು ಬೆಳ್ಳು ಉಂಟು ಮಾಡುವ ಬೇವ್ರೆ ಗಂಟು ನೀನು ದಿಕ್ಕೆಲ್ ಸಮ ಇತ್ತು ಐದು ಅವು ಬೇವ್ರೆ ಬೆಳ್ಳುಳ್ಳಿ ಕಾಯೋಡು ನಾಯ್ಕ್ ಬ್ರೌನ್ ಕಲರ್ ಅದು ಬರೋಡು ಅಂದ್ರೆ ಯಾರು ಬಲೆ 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 ಬಿಟ್ಟು ಬ್ರೌನ್ ಕಲರ್ ಬರ್ಬರ್ತುಲಿ ಮದನಿಗಳು ಇದು ಬರ್ತಿದ್ದಾರೆ ಸುರದಾರ್ ಐದು ಕಲೆ ಒಂದು ಬ್ರೌನ್ ಕಲರ್ ಅವನುಂಡು ಬ್ರೌನ್ ಕಲರ್ ಅವನುಂಡು ಆವಾಡ್ ಈ ಪನ್ನಗನೆ ಅವು ಅಂದು ಸರಿ ಬ್ರೌನ್ ಸರಿ ಅಲ್ಲೇ ಈತ ಈ ನೀರುಳ್ಳಿ ಉಂಡತೆ ನೀರುಳ್ಳಿ ಪಾಡು ಮೂರು ದಿತೀನಿ 1 kg ರಾತ್ ನೀರುಳ್ಳಿ ಪಾಡುವ 3 ದಿನ ಪೂರ್ಣ ಮಾಡಿ ರೆಡಿ ಮಾಡಿ ದೀವೋಡು ಒಂದು ಕೂಡ ಉಂಡತೆ ಕಾಯ್ದು ಬ್ರೌನ್ ಕಲರ್ ಅಯ್ಯೋ ಮೇನ್ ಎಂಚಿನ ಬ್ರೌನ್ ಮುಂದೆ ಅದು ಪದ್ಲೆ ಎಲ್ಲಿ ಕೋರಿ ಅದ ಮಸಾಲೆ ಇದು ಹೋರಿಕಿನ ಗೊತ್ತಿದೆ ಗುಂಡಿ ಮಸಾಲೆ ಮಾಡ್ತಾರೆ ಅಪ್ಪಂಡೆ ಬಕ್ಕ ಫೋನ್ ಮಾಡ್ತಿದ್ದು ಗೊತ್ತಿಲ್ಲ ಅಲ್ಲ ತಕ್ಕ ಫೋನ್ ಮಾಡ್ತೀವಿ ಬರುತ್ತೆ ಟೊಮೆಟೊ ಮಾಡಿ ಅದರಲ್ಲಿ ಒಂದು ಕಾಯಿ ಬತ್ತ ಟೊಮೆಟೊ ಪಾಡಿಯ ಟೊಮೆಟೊ ಒಂದು ಉಂಡಾಯಿ ಬಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡು ನೀರು ಬರ್ತೀನಿ ಅಲ್ಲೇ ಒಂದು ಟೊಮೆಟೊ ಪಾಡ್ದು ಸರಿ ನೀರಾವಡ ಹಾ ಬೋಡು ಬರ್ರನ ಕೊರ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಹಾ ಕೋರಿ ಬರಡು ಅಂದು ಪನೋಡ್ ಸರಡ ಪಂಡದಲ್ಲ ಪೋಡಿಜಿ ഞാൻ വീരത്തെ വീഡിയോ പറഞ്ഞി ಅವು ಬೆಚ್ಚ ಕಡೆ ಮಾಡಿದ್ದೆ
ನೀರು ಪಡಾಡ್ತಿ ನಾನು ಅವು ಏನು ಗಾದು ಗೊತ್ತಿದೆ ನೀರು ಓಲುಂಟು ಕಲ್ಲದ ಮೇಲೆ ಬಾದಿನ ಸ್ವಲ್ಪ ಗುಂಡು ಬಾದ ಮುಳ್ಳುಂಡು ಈತ ಕಡೆಟ್ ಎಂಚ ಪತ್ತೊಂಡಿ ಅತ್ತೆ ಈತ ನೆಕ್ಸ್ಟ್ ಕಡೆಟ್ ಪತ್ತೊಂಡ್ರಿಜ್ಜ ಕೈಲು ಹಾ ತಂಕ ನೀರಾಂಡು ಯಾರು ಶೀ ನಿಂಗೆ ಇಷ್ಟ ನೋ ತಂಕ ನೋ ಪಲ್ಲೆ ನೋ ಚರ್ಮ ನೋ ಎಲು ಓನ್ಲಿ ಮಾಸ ನೆಟ್ಟು ಪಲ್ಲೆ ಪೂರ ತೋಜು ಒಂದೊಂದು ವಾರ ಮಸ್ತ್ ಮಸ್ತ್ ನಮ್ಮ ಎಲ್ಲ ಫಸ್ಟ್ ಟೈಮ್ ಆದ ಇಟ್ಕೊಡಿ ಅಂದ್ರೆ ಮಂಜಲ್ಲ ಪುಡಿ ದೊರ್ಪಿಂಗ್ ಉಪ್ಪು ಬಾರ್ದು ಉಪ್ಪಿತ್ತೆ ಒಂದುಂಡು ಉಪ್ಪು ಬಾರು ಅವು ಪೂರ ಪಾಡಿ ನಾವನ್ಪೆ ಒಂದು ರುಚಿ ತೋರಿದ್ದದ ಅಂದ್ರೆ ತೋರಿಯಾ ಸರಿ ಬೇಯಡಂಚಿ ಎಂಕ್ ಸಾಕಾಣು ಅಂತ ಲುಂಗಿ ಬಿಡು ಮಾರ ಎನ್ನತ್ತೊಂದು ವಿಡಿಯೋ ಬಲ ಪಾತಿರುವನಾ ಸೀದಾದೆ ಲೈಟ್ ಅವು ಬರೋದು ಚೋಂಗ್ ಮಕ್ಕಳು ಉಳ್ಳೇರು ಅಲ್ಲ ನಿಕ್ಷದು ಲೈಕ್ ಉಳ್ಳೇರು ಅವ್ರು ಉಳ್ಳೇರು ಹೆಂಗ ನೆನಪೆಜ್ಜಿ ಬಾಜಿಲ್ ಪುರ ಕೊಡ್ದು ಖಾಲಿ ಹಣ ಅಂತ ಸತ್ಯನ್ ಪಿನ್ 10 km ಜಾಸ್ತಿ ಸ್ಪೀಡ್ ತೆಗಿತೀವಿ ಹೆಂಗ ಶುರು ಮಾಡಿ ಈ ವಿಡಿಯೋ ಮಾಡ್ತಾರೆ ಮ್ಯಾಪ್ ಉಂಟಾ ಓ ವೈಫೈ ಮ್ಯಾಪ್ ಹೇ ಪಾಡ್ಗಂತ ಯಾವಾಗ ತಿನ್ ಸರಿ ಸರಿ ಬೇಕು ಮುಖ್ಯಲೇ ಪ್ರೇಮ್ ಬೊಕ್ಕ ಇತ್ತವತ್ತಿನ ಗೊತ್ತಿತ್ತು ಕೋರಿ ತಿಂದ್ರೆ ರೆಡಿ ಆಗ್ತಿದ್ರು ಜನಸಂಖ್ಯೆ ಜಾಸ್ತಿ ಆಗ ಏರಾಕಿನಿ ಅಬ್ಬು ಅತ್ಯ ಪಕ್ಕದ ವಿಡಿಯೋ ಅಲ್ಪನು ಇಂಚೆ ತೂವಾರ ಇದಾಯ ನಾಚಿಗೆ ಅಲ್ಪನು ಏರಾಕಿನಿ ಬಟ್ಟಲು ಕಲ್ಯಾಣ ನಿಕುಲ್ ಉಲಾ ಎಡದಾ
ఈరుందే మల్పి బాలేం చెప్పరాలే బాలే ఎప్పుడో మల్పి బాలేం తిప్పాలే ಇಂಚ ಕಲ್ವೇರ್ಲ ಕಲ್ಪರಲ್ಲಿ ನಿಕ್ಕು ಲೇಪಲ ಇಲ್ಲ ಅಮ್ಮೆ ಗೆತ್ತಿದ್ದಾರೆ ರೆಡಿ ಅಂತ ಬಲೆ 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 ಗಾಯ್ಸ್ ನಿಕುಲ್ ದಾದೆ ಜವಾನ್ ಏನ್ಪುರ ಬೇಗ ಕುಲ್ದಿನಿ ನೇರ್ ಪಾಪ ಕುಲ್ದಿನಿ ಎಲ್ಲ ನಿಂಡು ಎಂಚವ ನೋಡುವಲ್ಲೇ ಬಾರಿ ಬಂಗ ರಡ್ಜನ ಬೇಂಜಿ ತೆತ್ತು ಬತ್ತ ಕಾಣ್ತೀನಿ ಅಂದ ಬಲೆ ಬರ್ತೇನಮ್ಮ ಯೂಟ್ಯೂಬ್ వీడియో తెచ్చి మాది నీకులు గుడ్ బాయ్ ಪೂರ ಆಯ್ವಕ್ಕ ದಾಯ ಉನ್ನೆ ನಂಜಿ ಬಿಡ್ಪಿನಿ ಹಾತೆ ಬತ್ತಿರಿ ತುನ್ನೆಲ್ಲ ಹಾಸ್ಪಿಟಲ್ ಇನ್ನು ಯೂಟ್ಯೂಬ್ ಪೂರ ಕಾಡು ಜಾತ್ ಮಲ್ತದ ಒಂದೊಂದು ಮಲ್ತಿದ್ದೀರ ಅದೇ ಒಂದು ಏಪೋಗೊಂದು ವಲಸದಿತ್ತೀನಿ ರಾತ್ರಿ ಸೆಲ್ಫಿ ಸೆಲ್ಫಿ ಎತ್ತು ವ್ಲಾಗ್ ವಿಡಿಯೋ ಮೆರಿತ್ತು ಬರ್ತೀನಿ ಕುಟುಂಬದ ತಮ್ಮಿಲನ ಪೂಜಾರಿ ಒನೆಟ್ ಬೋಳ ದೇವಸ್ಥಾನದ ಮುರಣಿ ಬಾರಿರ್ತಾರೆ ಅವ್ರು ಅಡ್ಡು ಪಾಟು ಮಾಡ್ಕೊಡ 4 ನಿಮಿಷ ಆಗ್ತವ ಇಲ್ಲ ಅಲ್ಲ ಲಾಸ್ಟ್ ಕೊಂಚ ದಲ್ಲ ಪಾತಿರ್ಲಿ ಬಾಯ್ ಬಾಯ್ ಚೂರು ಖಾರ ಆತನೆ ಮೂಂಕುಡ್ ಚೂರು ನೀರ್ ಜತ್ತನ್ ಖಾರ ಆತನ್ ಮಾರೆ ಕೈಪು ಖಾರ ಲಾಗ್ ಲೈಕ್ ಮಾಡ್ಲೆ ಪೂರೆ ನಾಲ್ ತಿಂಗಳು ಸಪೋರ್ಟ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಸಾಬಾಕ ಬರಾಯ್ ಮಾಡ್ಲೆ